ಗೋಡೆ ಆತು ಆತು ದೆತ್ತೊಂದರು ಪಟಾಕಿ ಇನಿ ಪುನಃ ಪಡುಬಿದ್ರಿಡು ಪಟಾಕಿ ಎತ್ತೊಂಡ್ರೆ ಬೈದು ಆಯ್ ಒಂಜಿ ಪೋಯ್ ಅಲ್ಪ ಪೋಯ್ ಅಲ್ಪ ಒಂಜಿ ಪಟಾಕಿ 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 ಏತ್ ಪಟಾಕಿ ಗಂತ್ರಲಿ 50 ಕಿಲೋ ಇದೆ ಒಂಜಿ 5 ಕಿಲೋ ಕೊರ್ಲಿ ತೂಲ ಇಂಚೆ. ಸೊ ಫ್ರೆಂಡ್ಸ್ ಎಂಕುಲು ಇನಿ ದೀಪಾವಳಿಗೆ ಅಡೆ ಊರ್ಚಿ ಎನ್ನು ಫೇಸ್ ಡಾರ್ಕ್ ಡಾರ್ಕ್ ವರ್ಕ್ ನೋಯ್ಕ್ ಬಂದ ಏನು ಮಾಡಾಗತ್ತ ಊರಕ್ಕುಲ್ಲ ಕಮೆಂಟ್ ಅಮ್ಮ ಏನ್ ಮಾಡಾಗಂತ ಸೈಡ್ ಬಾಲ್ ಅಣ್ಣನ ಸೈಡ್ ಬಾಲ್ ಏನು ಬ್ಲ್ಯಾಕ್ ಸೋಜ್ ಇಂಕುಲ್ ಬ್ಲ್ಯಾಕ್ ಸೋಜಿಲ್ಲ ಎಂಜಿ ಸೈಡ್ ಬಾಲ್ ಯಾನ್ ಬ್ಲ್ಯಾಕ್ ಬ್ಯೂಟಿ ಆ ಟಾಪಿಕ್ ಬರ್ಕ ಆ ಟಾಪಿಕ್ ವರ್ಕ ಎಂಕುಲು ಇನಿ ದೂರ ಪೋರೆ ಪಿದ್ದಾಡೊಂದುಲ್ಲೆ ಗೊತ್ತುಂಡೆ ಗೊತ್ತಿಜ್ಜಿ ಶಾಪಿಂಗ್ ಹೆಂಗ್ ಗೊತ್ತೇ ದೀಪಾವಳಿ ಲೆಕ್ಕದ ಚೂರು ಮಲ್ಲ ಶಾಪಿಂಗ್ ಅತ್ತು ಚುಚ್ಚೂರು ಶಾಪಿಂಗ್ ಮಲ್ಪರೆ ಪೋವಂತುಲ್ಲ ದಾದ ದಾದ ಶಾಪಿಂಗ್ ಮಲ್ಪುಗ ಪಂತು ಇನ್ನಿತ ವ್ಲಾಗ್ಡ್ ತೂಕ ವಿನೀಶ್ ರೆಡಿ ರೆಡಿ ಆಂಡ್ ವಿನೀಶ್ನ ರೆಡಿ ಆಂಡ್ ವಿನೀಶ್ನ ಅಣ್ಣ ರೆಡಿ ಅಂತುಲ್ಲೇರು ಬೊಕ್ಕ ಯಾನ್ಲ ರೆಡಿ ರೆಡಿ ಆಯ್ತು ಅಂತುಲ್ಲಿಕ್ಕೆ ರೆಡಿ ಆವಂತುಲ್ಲೆ ಯಾನ್ ರೆಡಿ ಆವಂತುಲ್ಲೆ ಆಯ್ತು ರೆಡಿ ಅಂದ್ ಯಾನ್ ಯಾನ್ಲ ರೆಡಿ ಆಯೆ ಚೂರ್ ತಲೆ ಕಟ್ಟರೆ ಉಂಡು ತಲೆ ಕಟ್ಟುದು ಆಂಡ್ ಬೊಕ್ಕ ರೆಡಿ ರೆಡಿ. ಇಲ್ಲಿ ಗೂಡು ದೀಪದ ಚರ್ಚೆ ಅಂತುಂಡು ಅಣ್ಣ ತಮ್ಮರ ಜಗಳ ಸೊ ನಮ್ಮ ಪೂರ ರೆಡಿ ಆತಂಡು ಇತ್ತೆ ಪೋಯಿ ಪಿದಾಡ್ಗ ಪಡುಬಿದ್ರಿ ಮಾರ್ಕೆಟ್ಗೆ ಬೈದ ದಾದ ಉಂಡು ತೂಕ ಅತ್ತ ಪಡುಬಿದ್ರಿ ಮಾರ್ಕೆಟ್ ಇಟ್ಟು ಬೈದ ಪಡುಬಿದ್ರಿ ಮಾರ್ಕೆಟ್ ಅತ್ತು ಪಡುಬಿದ್ರಿ ಪಟಾಕಿ ಅಂದು ಅಲ್ಪ ಪಟಾಕಿ ಮಾರ್ಕೆಟ್ ಬಂದು ಸಪ್ರೇಟ್ ದೀಪಾವಳಿಗೆ ಪಡುಬಿದ್ರಿ ಮಾರ್ಕೆಟ್ ದೀಪಾವಳಿಗೆ ಪಡುಬಿದ್ರಿ ಮಾರ್ಕೆಟ್ ಬಂದ ಕ್ಯಾರೆಟ್ ಟೊಮೆಟೊ ಬೆಂಡೆ ಪೂರ ಎನ್ನಲಿ ಹಾಕಲು ಚಾಯ್ಸಸ್ ಉಂಡು. ದೀಪಾವಳಿಗೆ ದೀಪೇರು ಮುಲ್ಪ ಪಟಾಕಿ ಮಾರ್ಕೆಟ್ ಪಟಾಕಿ ಮಾರ್ಕೆಟ್ ಮಸ್ತ್ ಉಂಡು. ಗೋಡೆ ಆತು ಆತು ದೆತ್ತೊಂದರು ಪಟಾಕಿ ಇನಿ ಪುನಃ ಪಡುಬಿದ್ರಿಡು ಪಟಾಕಿ ಎತ್ತೊಂಡ್ರೆ ಬೈದು ಪಟಾಕಿಯ ಪಟಾಕಿ. ಡಿಸ್ಕೌಂಟ್ ಅಂಡ 50 ಕಿಲೋ ಇದೆ ಒಂಜಿ 5 ಕಿಲೋ ಕೊರ್ಲಿ. Thank you. ಹಿಡಿ ಹಿಡಿ ಹೆಂಚಿನ ಅವಸ್ಥೆ ಮಾರೆ ಹೆಂಚಿನ ಅವಸ್ಥೆ ದಾದಾ ಪಟಾಕಿಗೆ ತೊಂದ್ರೆ ಅಲ್ಲ ಪಟಾಕಿ ಪಟಾಕಿ ಅತ್ತು ತಿಪ್ಪಿಲೆಗೆ ತೊಂದ್ರೆ ಪೋಯ್ ಪೋಯ್ನಿ 1000 ಪಟಾಕಿ ಪರ್ಚೇಸ್ ಮಲ್ತದೆ ಆಯ್ ಪೂರ ಮಲ್ತಿನ ಆಯ್ ಯಾನತ್ ಆಯ್ ಒಂಜಿ ಪೋಯ್ ಅಲ್ಪ ಪೋಯ್ ಅಲ್ಪ ಒಂಜಿ ಪಟಾಕಿ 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 ಏತ್ ಪಟಾಕಿ ಗಂತ್ರಲಿ ಬರ್ಪಿ ಬರ್ಪಿ ದೀಪಾವಳಿಗೆ ಎಂಕುಲೆ ಒಂಜಿ ಪಟಾಕಿ ಅಂಗಡಿ ದೀಪಿ ಬೆಸ್ಟ್ ಬೆಸ್ಟ್ ಅಂದು ಮಾರ್ರೆ ಕತ್ತು ಎಂಕಲೆಗೆ ಬಿಡ್ರೆಗ್ ಇತ್ತೆ ಒಂಜಿ 1500 ಪತ್ತೈದೆ ಯಾನು ಇಲ್ಲಾಡ್ದು ಐಟ್ 1000 ಪಟಾಕಿಗೆ 1000 ಹತ್ತು ಐಟ್ ಅಚ್ಪ ತಿಪ್ಪಿಲೆಗಂತ ಅಚ್ಪ ತಿಪ್ಪಿಲೆ ಬೊಕ್ಕ ಪಟಾಕಿ ಸೇರ್ದು 1000 ಅಂಡ್ ಇದು 500 ಉಂಡು 500 ಗೂಡು ದೀಪಕ್ಕೆ ನೋಡು ಅಡೆಗೆ ಬಜೆಟ್ ಬಜೆಟ್ ಸರಿ ಸರಿ ಹಾಕುಡು ಅಡೆಗೆ ಬೊಕ್ಕ ಒಂದು ದಾದ ಲೈಟಿಂಗ್ ಲೈಟಿಂಗ್ ಪೂರ ಲೈಟಿಂಗ್ ಫ್ಲವರ್ ಗೆತ್ತೊಂಗ ಫ್ಲವರ್ ಎಲ್ಲ ಆಯ್ತಾ ಇತ್ತೆ ಗೆತ್ತೊಂಡ ಏನು ಇತ್ತೆ ಗೆತ್ತೊಂಡ ಎಲ್ಲ ಪೂರ ಅವು ಕುರಿದಿಪ್ಪುಂಡು ಎಲ್ಲ ಗೆತ್ತೊಂಗ ಫ್ಲವರ್ ಪೋಯ್ತೆ ಗೂಡು ದೀಪ ತಡಿಪಿ ಪೋಯ್ ಗೂಡು ದೀಪ ಗೆತ್ತೊಂಡ್ರೆ ಪೋಯ್. ಇದು ಬಟ್ಟೆದಲ್ಲ, ಬಟ್ಟೆ ಅಲ್ಲ, ಹೇಳಿ ಇದು ಚಂದ ಉಂಟು, 300 ರೂಪಾಯಿ ಚಂದ ಉಂಟು ಇದು. ಹಿಂದೆ ಇದು ಶೋಕ್ ಉಂಟು. ರಂಗೋಲಿ ಪೌಡರ್ಗೆ ತನಕ ಸೊ ಫ್ರೆಂಡ್ಸ್, ಫೈನಲಿ ಎಂಕ್ಲ ಶಾಪಿಂಗ್ ಅಂಡ್ ದಾದ ದಾದ ಗೆತ್ತೊಂಡ ಈ ಸತಿ ಪರ್ಬ ಗೌಜಿ ಹ್ಯಾಪಿನೆಟ್ ಡೌಟ್ ಇಜ್ಜು ಮಾತೆ ಇಜ್ಜಿ ಮಾತಾಡುವ. ಸೊ ಫೈನಲಿ ಫ್ರೆಂಡ್ಸ್ ನಮ್ಮ ಇಲ್ಲು ಮುಟ್ಟಿಯಾ ಅಂದೆ ಏನಿತ್ತು ಏ ಹಾ ಇಲ್ಲಗ ಮುಟ್ಟಿಯಾ? ಹೌದು. ಹಾ ನಮ್ಮ ದಾದ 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 ದಾದನೋ ಗೆದ್ದೊಂತ ಪಟಾಕಿ, ದಾದ ದಾದನೋ ಗೆತ್ತೊಂತ ಪಟಾಕಿ ಪೂರ ಪಟಾಕಿ ರಂಗೋಲಿ ಪೌಡರ್ ಬೊಕ್ಕ ಗೂಡು ದೀಪ ಗೂಡು ದೀಪ ಲಾಯ್ಕುಂಡತ್ತ ಒಂಜಿ ಸರಿಗೆಲ್ಲ ಬರ್ತೇನೆ. ಹಲೋ ಫೋಲ್ಡೇಬಲ್ ಅಂದು ಫೋಲ್ಡೇಬಲ್ ಕ್ಲೋತ್ ಕ್ಲೋತ್ದ ಗೆತ್ತೊನ್ನ ಗೆತ್ತೊನ್ನ ಕರೆಕ್ಟಾ? ಕ್ಲೋತ್ ವಸ್ತ್ರದ ವಸ್ತ್ರದ ಗೆತ್ತೊನ್ನ. ಲಾಸ್ಟ್ ಟೈಮ್ ಪ್ಲಾಸ್ಟಿಕ್ the ಗೆತ್ತೊಂದು ಪ್ಲಾಸ್ಟಿಕ್ ಅಲ್ಲ ಕ್ಲೋತ್ ಇದೆ ಇರ್ತದೆ ಅದು ಅವು ದುಂಬು ಅಂದ್ ಲಾಸ್ಟ್ ಟೈಮ್ ಎಂಕ್ಲು ಪ್ಲಾಸ್ಟಿಕ್ ದ ಗೆತ್ತೊಂತಿತ್ನ ಅವು ದಾದಾಪುಂಡು ಪಂಡ ಕಲರ್ ಫೇಡ್ ಆಪುಂಡು ಬೊಕ್ಕ ಅವು ಒಂಜಿ ವರ್ಷ ಮಾತ್ರ ಬರ್ಪುನ. ಒಂದು ಕ್ಲೋತ್ ದಂಡ ನಮ್ ದೀಪಾವಳಿ ಕಲಿತು ಬೊಕ್ಕ ಮರ್ಚಿದೀನ ಅಲ್ಲ ಮರ್ಚಿದ ದೀಂಡ ಮರ್ಚಿದ ದೀಂಡ ನೆಕ್ಸ್ಟ್ ಇಯರ್ಲ ಬರ್ಪುಂಡು ಅಂಚ. ಅವು ಲಗಾಡಿ ಗೆಪೋತ್ರಿ ಗೆಪೊರ್ಚಿ ಬಲೆ ನಮ್ಮ ಗೂಡು ದೀಪ ಸಿಕ್ಕರೆ ಪೋಯಿ ಗೂಡು ದೀಪ ಸಿಕ್ಕರೆ ಗತ್ತು ತಿಕ್ಕವರೆ ತಿಕ್ಕವರೆ ಪೋಯಿ ಅಂದ್ ಬಲೆ ಪಿದಾಯಿ ಬಲೆ. ಸರಿ ಆಗ್ತದೆ ಪ್ರೆಸೆಂಟ್ ಸ್ವಲ್ಪ ತಿಕ್ಕಾರೆ ಅಲ್ಪ ಕಾರ್ಪೋಚ್ ಲೈಟ್ ಇಜ್ಜಿ ಬಲ್ಲು ಬೋಡತ್ತ ಕಟ್ಟರೆಗ್ ಕಟ್ಟರೆಗ್ ಬಲ್ಲು ಉಂಡಾ ಬಲ್ಲು ಇನ್ನು ಮೇಲೆ ಆದ್ರೆ ತಗಡ್ಸಿ ಇದು ಶೀಟ್ ಅಡ್ಡ ಬರ್ತದೆ. ಇಂದ ಕಲರ್ ಕಲರ್ ಬಾ. ಯಾರು ಒಳಗೆ ಹೋಗಿ ಸ್ವಿಚ್ ಪಾಡ್ರೆ ಉಂಟು ಪಾಪ. ಪಾಡು ಪಾಡು. ವಾ, ಕಲರ್ ಕಲರ್ ಲೈಟ್. ಏ, ಒಂದು ರೆಡ್, ಗ್ರೀನ್ ಅಂಚೆಲ್ಲ ಆಪುಂಡ? 16 ಲೈಟ್, 16 ಕಲರ್ಸ್. ಈ ಪಾಡ್ ಬುಡ್ತು ಬುಡ್ತಾ ತಾಯಿ. ಹಾ, ಇತ್ತವರ ಗೆಪ್ಪು ಗೆಪ್ಪಿತ್ತ. ಬುಡಿ ಪಾಡ ಅಂಚೆ.